ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾದರೆ ಒಲಿದೊಲಿದು ನಿಖಿಲ್ ಬತ್ತಾರೆ. ಎಸ್ ನಮ್ಮ ಬತ್ತ. ಮನೀಶ್ ಪನ್ಪುನರ್ ಹಾಯ್ ಪಂತೀರ್. ಹಲೋ ಹಾಯ್ ಅಕ್ಕು ಪಂತೇರು. ಚಾರು ಪನ್ಪುನರ್ ಹಲೋ. ಮದಿಮೇಪುರ ಗಮ್ಮತ್ತಯೇ ಗಮ್ಮತ್ ಚಾಂಡೆ ಚಾಂಡ್ ಇನಂಡೆ ಮದಿಮೇಪುರ ಅಂಡ್ ಗಮ್ಮತ್. ಅಣ್ಣೆ ಒಲ್ಲೆರು ಅಣ್ಣಲಿಜ್ಜೇರು ಪೂರ ಬೇಲೆ ಪೋತೇರು ಮಾಮಿಲ ಮೈತಿದಿಲ ಇಡೀ ಪೋತೇರು ಬೈಲೂರು ಪೋತೇರು. ಹಾಯ್ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದಾರು. ನೆಕ್ಸ್ಟ್ ಇರಿಗೇರ್ನ ವ್ಲಾಗ್ಸ್ ಮಾತ ಇಷ್ಟ ಆಪುಂಡು ತೀಯರೆಗ್ ಎಂಕ ಎಂಕ್ ಅನುಪಮ್ಮನ ಲಾಗ್ಸ್ ಬೊಕ ಸ್ಯಾಮ್ ಸಮೀರ್ ಉಂಡತ ಹೆನ್ನ ಲಾಗ್ ಜಾಸ್ತಿ ತೂಪೆ. ನೆಕ್ಸ್ಟ್ ವರುಣ ಆರಾಧ್ಯ ಅವು ತೂಪೆ. ನೆಕ್ಸ್ಟ್ ಅನುಪಮ ಗೌಡನ ಲಾಗ್ಸ್ ತೂಪೆ. ಗುಡ್ ಮಾರ್ನಿಂಗ್ ಪಂತೇರ್. ವೆರಿ ಗುಡ್ ಮಾರ್ನಿಂಗ್. ನಿದ್ರೆ ಏನ ನಿದ್ರೆ ಪಿರಿದೀಜಾ ನಿದ್ರೆ ಪಿರಿದಿಡು ಬೇಕಲಾಕದೆ. ಮಾತೆರೆಗ್ಲ ಯುಗಾದಿ ಹಬ್ಬದ ಶುಭಾಶಯಗಳು. ಅಮ್ಮ ಊರು ಹೆಲೋ ಸೊಲ್ಲುಗ ಊರು ಉಡುಪಿ ಕಾರ್ಕಳ. ಬೊಕ ಯುಗಾದಿ ಏನೇ ಪುರ ಸ್ಪೆಷಲ್ ಉಂಡು ನಿಗಲ್ನ ಇಲ್ಲಾಡ್ ಮಾತ ಕಮೆಂಟ್ ಮಲ್ಪಲಿ. ದಾದ ಸ್ಪೆಷಲ್ ಎಂಕ್ಲೆಲ್ಲಾಡ್ ಪಾಯಸ ಮಾತ ಮಲ್ದ. ಯುಗಾದಿ ಸ್ಪೆಷಲ್ ಪಂಡ ಎನ್ನ ಅಮ್ಮನ ಕಡೆ ಹಿಡ್ದು ಅಮ್ಮನಕ್ಲೆ ಪ್ರೇನಿ ಯುಗಾದಿ ಪರ್ಬ ಮೊಕ್ಕಲಿಗೆ ಲೇಟ್ ಉಂಡಿಗೆ ಅಂಡಲ ಇಂಕೊಂತೆ ಸಮಾಧಾನ ಇಚ್ಚಿ ದಾದಾಂಡಲ ಮಲ್ದಿಜಿಂಡ ಅದಕ್ಕೋಸ್ಕರ ಪಾಯಸ ಪುರ ಮಲ್ದೆ. ನೆಕ್ಸ್ಟ್ ಐ ಸಿ ಕಾರ್ಕಳ ಯು ಕಮ್ ಟು ಭಟ್ಕಳ. ಓಕೆ ಯೋಗಿತಾ ಹಾಯ್ ಪಂತೀರ್. ಹಲೋ ರೇವತಿ ಯೋಗಿ ನಮಸ್ತೆ ಮೇಡಮ್ ಹ್ಯಾಪಿ ಯುಗಾದಿ. ಥ್ಯಾಂಕ್ ಯು ವಿಶ್ ಯು ದ ಸೇಮ್. ನೆಕ್ಸ್ಟ್ ಏಜ್ ಎನ್ನ ಏಜ್ ಬೊಚ್ಚ ಏರಾ ತೆಲುಗುದ ಗೊಬ್ಬರಕ್ಕೇನೊಂದು ಲೇರು. ಟೆಕ್ಸ್ಟ್ ಮಾಲ್ಪುಲೆ ಯುಗಾದಿಗೆ ಏನಿಸ್ ಪುರ ಸ್ಪೆಷಲ್ ಮಲ್ದಾರ ಇಲ್ಲಾಡು ಪಂದು. ಪ್ರತೀಕ್ಷಾ ಹಾಯ್ ಹಲೋ ಪಂತೇರು. ಇಲ್ಲಡೇರ್ಲ ಇಜ್ಜೇರಾ ಇಲ್ಲಡೇರ್ಲ ಇಜ್ಜೇರಿ ಅನೋರ್ತಿಯೇ. ಮೊಹಮ್ಮದ್ ಪನ್ಪುನಾರು ಝೀ ಪಂತೇರು. ಯು ಸ್ಪೀಕ್ ಟು ಕನ್ನಡ ಓನ್ಲಿ. ಹೇಳಿ ಎಂತ ಹೇಳಿ ಎಂತ ಬೇಕಿತ್ತು. ಚಹಾ ಕುಡ್ತ್ರಾ ತಿಂಡಿ ಆಯ್ತಾ. ಯಮುನಾ ಪನ್ಪುನಾರ್ ಹಾಯ್ ಪಂತೇರ್. ಹಲೋ ಅಭಿಲಾಷ್ ಕಾಮತ್ ಹಾಯ್. ನೀರು ಎಂಕಲ್ಲ ಕ್ಯಾಸ್ಟ್ ದಾರ ದಿಪ್ಪುಡು ವರ ಜೋರು ಸ್ಮೈಲ್ ಮಲ್ಪುಲಿಗೆ ಯಾವ ಕೆಟ್ಟಿ ಸಾವಡವಲ್ಲ ಇವುಡು ಈತ್ ಜೋರು ಸ್ಮೈಲ್ ಮಲ್ತ. ಚಾ ತಿಂಡಿ ಆಂಡ್ ಅಕ್ಕ ಚಾ ತಿಂಡಿ ಆಂಡ್ ಎಂಕಿನಿ ದೋಸೆ
ರಡ್ಲ ಅರಿ ಮಿಕ್ಸ್ ಮಲ್ತದ ದೋಸೆ ಮಂದಿ. ಶೈಲಿ ಅಶೋಕ್ ಹಾಯ್ ಅಕ್ಕ ಪಂತೆರ್ ಹಲೋ. ಪೂಜಾಶ್ರೀ ಇಲ್ಲ ಅಣ್ಣ ಒಂಜಿ ಕ್ಯಾಸ್ಟ ಅತ್ತು ಬೇತೆ ಬೇತೆ ಆರು ಶೆಟ್ಟಿಗೆ ಅನ್ಕೊಂಕಣಿ. ಯಮುನಾ ಪನ್ಪುನರ್ ಚಾಂಡ ಕೆಂದಿರು ಎಸ್ ಚಾಂಡ್ ಇರ್ನಂಡೆ. ಚೈತ್ರ ಯೋಗಿ ಹಾಯಕ್ಕ ಪಂತೀರ್ ಹಲೋ. ದಾನಿ ಲೈವ್ಡ್ ಜನ ಕಮ್ಮಿನಿ ದಾದನ ಗೊತ್ತಿಜ್ಜಿ ಮಾರೆ. ಇನಿ ವಿಡಿಯೋಲ ಅಪ್ಲೋಡ್ ಮಲ್ತಿತ್ತೆ 1 hourಗೆ ಮಸ್ತ್ 200-300 ದಾಂಟೋಯ್ದು. ನೀ 100-150 ಉಂಡು ದಾದನ. ಪೂರ ಬ್ಯುಸಿ ಅಂದ್ ಇನ್ನು ಸಂಡೇ ಆತ ತಿರ್ಗು ನೈಟ್ ಬ್ಯುಸಿ. ನೆಕ್ಸ್ಟ್ ಗೋವರ್ಧನ ಸೋ ಬ್ಯೂಟಿಫುಲ್ ಥ್ಯಾಂಕ್ ಯು. ಪೂರ ಯುಗಾದಿ ಡೇ ಬ್ಯುಸಿ. ಯುಗಾದಿ ಏನ ಇನ್ನೊಂದು ಅಸ್ತಾಯಿಜಿ ಬ್ಯುಸಿಯಾ ಅಂದ್ ಯುಗಾದಿ ಬ್ಯುಸಿ ಅಂದ್ ಯುಗಾದಿ ಅತ್ತ ಬರ್ಬಾತೇನಿ ಅಂಚ ಬ್ಯುಸಿ ಇಪ್ಪು. ಸೂಪರ್ ಸ್ಮೈಲ್ ಆ್ಯಂಡ್ ಹ್ಯಾಪಿ ಯುಗಾದಿ ಥ್ಯಾಂಕ್ ಯು ಸೋ ಮಚ್. ವಿಶ್ ಯು ದ ಸೇಮ್. ನೆಕ್ಸ್ಟ್ ಶಾಲಿ ಅಶೋಕ್ ಇರೇಗ ಇಲ್ಲಾಡು ಬೋರ್ ಪೂಜೆಯೇ ಎಂಕೊಲ್ ಪೂರ ಈತ ದಿನ ತಿರ್ಗದು ಬತ್ತೀನಿ ಮಾರಿ. ಇನ್ನು ಇಲ್ಲಾಡುಲ್ಲ ನನ್ನ ಇಜ್ಜಿ ನೆಕ್ಸ್ಟ್ ತಿಂಗಳು ಬೊಕ್ಕ ಇಲ್ಲಾಡಿಜ್ಜಿ ನಿಕಲ ಕೈಕ್ಲ ತಿಕ್ಕುಜಿ ಅನ್. ಇರ್ನ ಊರಿಗೂ ಬತ್ತಾರ ಅಂದು ಎನ್ನ ಊರಿಗೆ ಬತ್ತೆ ಕೋಡಕ್ಕೆ ಮುರಣಿ ಬತ್ತನ್ ನಮ್ಮ. ನೆಕ್ಸ್ಟ್ ಪ್ರೀತಿ ಹಾಯ್ ಪಂತೇರ್ ಹಲೋ. ಚೈತ್ರ ಚಾಂಡಾಕ ಕೆಂದಿರ ಅಂಡ್ ಯು ಸ್ಪೀಕ್ ಇಂಗ್ಲಿಷ್ ಪ್ಲೀಸ್. ನೋ ದಿಸ್ ಇಸ್ ತುಳು ಐ ಡೋಂಟ್ ಸ್ಪೀಕ್ ಇಂಗ್ಲಿಷ್ ಕನ್ನಡ ಆ್ಯಂಡ್ ತುಳು. ಶೈಲಿ ಅಶೋಕ್ ಆಂಡಿಯೇ ಬಂತೇರು ಓಕೆ. ಯುಗಾದಿ ಹಬ್ಬಕ್ಕೆ ಮಾತೆರೆಗಳ ಶುಭಾಶಯ. ಏರ್ ಮಾತೆ ಕಡಿತಿಜಾರು ಮಾತೆರೆಗಳ ಏರ್ನ ಇಲ್ಲಾಡ್ಪುರ ಇನಿ ಪರ್ಬ ಕಮೆಂಟ್ ಮಲ್ಪಲೆ. ಯು ಆರ್ ಲೈವ್ ಅಯ್ಯೋ ಇನ್ನು ಕಮೆಂಟ್ ಮಲ್ಪೇರು ಎಂಕಂದು ಮಂಡೆ ಚಾಮ್ ಬೇಲೆಜ್ಜ ನಿಕ್ ಎಂಕ್ ಬೇಲಾಂಡ್. ಯುವರ್ ಹೇರ್ ಸ್ಟೈಲ್ ವೆರಿ ಗುಡ್ ಥ್ಯಾಂಕ್ ಯು. ಹೈ ಸೀಸ್ ಎಂಚೋಲ ಡಿಯರ್ ಮಸ್ತ್ ಫೈನ್ ಉಲ್ಲ ಇತ್ತೆ ಫೈನ್ ಆತೀನಿ ಒಂಜಿ ವಾರ ಬೊಕ್ಕ ವಯಸ್ಲೆಜ್ಜಿ ದಾಲೆಜ್ಜಿ ಶೀತ ಜ್ವರ ಪೂರ. ಎನ್ನ ಇಲ್ಲಾಡಿ ನೀ ಪರ್ಬ ಬಲ್ಲೆ ಇಲ್ಲಾಡು ಓಕೆ ಬರ್ಪೆ. ತುಮ್ ಕಹಸೆ ಹೋ ದೀದಿ. ಉಡುಪಿ ಕಾರ್ಕಳ. ಇಂಕ ಬಯ್ಯಡ್ ಲೈವ್ ಬರೆ ಪುಜಿ ಕುಕ್ಕುಂದೂರು ಪೋರಂಡು ಐಕೆ ಪಗೆಲ್ ಖಾಂಡೆ ಬತ್ನ. ಯುಗಾದಿದ ಒಂದು ಸಾಂಗ್ ಪಲ್ಲೆ ಇರ್ಬೋದು ಏನಡ ಸಾಂಗ್ ಏನೊಲ್ಸಿ ಮಾರೆ. ನಾನು ಫಸ್ಟಿಗೆ ಸಾಂಗ್ ಹಿಡ್ದು ದೂರ ಬುಡನ್ ಡ್ಯಾನ್ಸ್ ಮನ್ಪೆ ಸಾಂಗ್ ಆಪಿಸಿ. ಚೈತ್ರ ಜೋಗಿ ಇರೇನಾ ಏನು ಇರೇನಾ ನಿರ್ಮಲಗೂ ಮದಿಮೆ ಆಂಡ್ ಜ್ಯೋತಿ ಪೂಜಾರಿ ಅಕ್ಕ ನಿಮಗೆ ಕನ್ನಡ ತುಳು ಬಿಟ್ಟು ಹಿಂದಿ ಫ್ಯಾನ್ಸ್ ಇದ್ದಾರೆ ಅಲ್ವಾ? ಗೊತ್ತಿಲ್ಲ ನನಗೆ, ಇರ್ಬೋದೇನು ಗೊತ್ತಿಲ್ಲ. ಲೈವಲ್ಲಿ ಬಂದಿದ್ದಾರಲ್ಲ ಇರ್ಬೋದು. ಅಜಯ್ ಶೆಟ್ಟಿ ತೆಲ್ಪುನ ಕಡಬಿಡ್ತೀರು ದೇಕ್ ತೆಲ್ತೊಂದುಲ್ಲಾರು ಗೊತ್ತಾಯ್ಜಿ. ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದಾರ ರೀಲ್ಸ್ ದಾನಿ ಕಮ್ಮಿ ಆಯ್ನ ಈಸ್ ಕಮ್ಮಿ ಅಂಡ್ ಉದಾಸೀನಪ್ಪ ಮಾರೆ. ರೀಲ್ ಶೂಟ್ ಮಲ್ಪರ ಉದಾಸೀನಪ್ಪ ಇತ್ತ ಲಾಕ್ಸ್ ಮಲ್ಪರಲ್ಲ ಅಂತ ಉದಾಸೀನ ಒಂದು ಮಂತ್ ಎಂಗೆ ಈ ತಿಂಗಳು ಆಲ್ಮೋಸ್ಟ್ ಲಾಗ್ಸ್ ಅಪ್ಲೋಡ್ ಮಲ್ಪಡು. ನೆಕ್ಸ್ಟ್ ಏನು ಅಪ್ಲೋಡ್ ಮಲ್ಪೇನೆ ಇಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಮಾರೆ ಬಿಸಿ ಆಪೇನೆ. ನೆಕ್ಸ್ಟ್ ತಿಂಗಳು ಚೇಂಜ್. ಹ್ಯಾಪಿ ಯುಗಾದಿ ಪಂತೇರು ಸವಿತಾ ತುಳು ವ್ಲಾಗ್ಸ್ ಥ್ಯಾಂಕ್ ಯು ಸೋ ಮಚ್. ವಿಶ್ ಯು ದ ಸೇಮ್. ಯಶೋ ಪನ್ಪುನಾರ್ ಹ್ಯಾಪಿ ಯುಗಾದಿ ಪಂತೇರು ಥ್ಯಾಂಕ್ ಯು ಸೋ ಮಚ್. ವಿಶ್ ಯು ದ ಸೇಮ್. ಜ್ಯೋತಿ ಪೂಜಾರಿ ನೋಡಿ ಮೆಸೇಜ್ ಮಾಡ್ತಾ ಇದ್ದಾರೆ ಅಲ್ವಾ? ಹೌದು, ಇರಬೇಕೇನು, ಅವರು ಸುಮ್ಮನೆ ಲೈವ್ ಬರ್ತಾ ಇರ್ತದಲ್ಲ ಅದಕ್ಕೆ ಬರ್ತಾರೆ ಕೆಲವು ಜನ. ಅವರಿಗೆ ತುಳು ಅರ್ಥ ಆಗೋದಿಲ್ಲ ಅಂತೆ, ಕನ್ನಡ ಅರ್ಥ ಆಗೋದಿಲ್ಲ ಅಂತ. ಇನ್ನು ಅವ್ರು ನನ್ನ ಫ್ಯಾನ್ ಎಲ್ಲಿಗೆ. ನವೀನ ಕಲ್ಲಡ್ಕದಾರ್ ಹಾಯ್ ಪಂತೇರ್ ಹಲೋ.
ಚೈತ್ರ ಜೋಗಿ ಈರಿನ ಹಸ್ಬೆಂಡ್ ಹೆಚ್ ಡಿ ಇಜ್ಜೆರಾಕ ಇಂಕೊತ ಹೆಜ್ಜಿ ನಂದು ಇನ್ನ ಹಸ್ಬೆಂಡ್ ಹೆಚ್.ಡಿ ಇಜ್ಜೆಯ ಪಂಡ ಅರ್ಧ ಹೆಜ್ಜಿ ಇಲ್ಲಾಡಿ ಇಜ್ಜೆರಕ್ಕೆ ಅನ್ನ ಇಲ್ಲಾಡಿ ಇಜ್ಜೆರಾರ್ ಬೆಲೆ ಪೊತ್ತೇರು ನಮ್ಮ ನಾಂಡು ಮರೆ ಮದ್ಮೆ ಲಾಂಡು ಟ್ರಿಪ್ ಲಾಂಡು ಅನ್ಎಕ್ಸ್ಪೆಕ್ಟೆಡ್ ಪೂರ ವಿಜಯ ಈರು ಒಲ್ಪದಾರು ಯಾನು ಉಡುಪಿ ಹಿರಿಯಟ್ಕ ಬೈಲೂರು ದಾಲ್ ನೆಕ್ಸ್ಟ್ ಇರೇಗ್ 10th ಬೊಕ್ಕ PU ಮಾಸ್ಕ್ ಏತ್ ಸೀಸ್ ಪನ್ಪೆ ಲಾಗಡ್ ಶೇರ್ ಮಲ್ಪೆ ಐದು ಮಸ್ತ್ ಜನಕ್ಕೆ ಏನಿತ್ತಾರೆ. ಜ್ಯೋತಿ ಪೂಜಾರಿ ಏನು ಮಾಡ್ತಾ ಇದ್ದೀರಾ? ಕೂತ್ಕೊಂಡಿದ್ದೇನೆ, ಏನು ಮಾಡುತ್ತಿಲ್ಲ. ಒಂದೇ ಪಾತೀನಿ ಮಾರೆ ಏನಿತ್ತೇನೆ ರೂಪ್ನ ಬೇಲೆ ಮಾತಾಂಡೆಸಿಸ್ ಕಾಂಡೆದ ಪೂರ ಬೇಲೆ ಮುಗ್ಗಿಂಡು ನನ್ನ ಮಧ್ಯಾಹ್ನದುಂಡು ಕಾಂಡೆದಾದ ತಿಂಡಿ ಎಂಕು ದೋಸೆ ಇರೆಗ್ದಾದೆ ಕುಕ್ಕು ತಿಂಡರ ನಿಜ ಆ್ಯಕ್ಚುಲಿ ಪಂಡ ಕುಕ್ಕು ಇತ್ತಿನೇಟ 2 ಪೀಸ್ ಬೊಂಡ ಯಾನ್ ಇತ್ತನೇಟ ತಿಂತಿಜಿ ಯಾನು ಲೈವ್ ಮರಣೆ ಎಂಕ್ ಎನ್ನ ಮೈತೇದಿ ಕಂತು ಕೊರಿಯಲತ 2 ಪೀಸ್ ಅವೇ ತಿನ್ನ ಐದು ಬುಕ್ ಏನು ಮುಟ್ಟುದುಜಿ ಏತ್ ಕುಕ್ಕಾತುಂದುಲೆ ಎಟ್ಟು ತೋಚು ಇಜ್ಜ ಗೊತ್ತುಜಿ ಮಸ್ತ್ ಕುಕ್ಕಾತು ಮುಂಜಿ ಚೂರು ಮುಟ್ಟುದುಜಿ ಅವು ಇತ್ತರ್ಲಾಕಲೆಗೆ ಅಂಚನೆ ಇಲ್ಲಾಡು ಬುರ್ಚಿ ಇಪ್ಪನ್ನಕ್ಲೆಗೆ ಆಸೆ ಆಪು. ಐ ಆಮ್ ಗುಣನಾಥ್ ಫ್ರಮ್ ದುಬೈ, ಥ್ಯಾಂಕ್ ಯು ಸೋ ಮಚ್. ದೃಷ್ಟಿ ಬಿದ್ದಿರಬೇಕು ಅಕ್ಕ, ದೃಷ್ಟಿ ತೆಗ್ಸಿ ಅನ್ನಂದು ಯಾನು ಮೂಲ ಬತ್ತಿ ಬೊಕ್ಕ ಮಾಮಿಡ ಪನೋಡೊಂದು ಹಿಂದಿತ್ತು ಇಂಕ ಮದತೆ ಪೋಂಡು ನಾನು ಅಜ್ಜಿ ಇಲ್ಲಕ್ಕೆ ಪೋದಿತ್ತೆ ಪಂದ ಒಡಿಯನ ಪೋದಿತ್ತೆ ಅಲ್ಲ ಸುಮಾರು ಜನ ಪಂತೇರು ಮಾರೆ ಏತ್ ಬೇಲೆ ಮಲ್ಪ ನಲ್ಲ ಪೊಂಜೋನಕಲ ಕಣ್ಣು ಸುಮಾರು ಬುಡ್ದು ಬೇಲೆ ಮಲ್ಪ ಅನ್ಲಕ್ಕ ಅವಂತ ದೀಪಿರ ಏಪ ಕೊರ್ಪರ ಕುಕ್ಕು ಕೊರ್ಪರ ಕುಕ್ಕು ಬಲೆ ಕೊರ್ಕ ತೆಲ್ಪುಲ್ಲೆ ಒಂತೆ ಅಕ್ಕ ಯಾವ ಮಧ್ಯಾಹ್ನ ಕೈಪುದಾದ ಮಧ್ಯಾಹ್ನ ಮಾಮಿ ಪೋತೇರು ಕನಾರೆ ಪಾಯಸ ಮತ್ತು ಮಲ್ತಿದೀತ. ನೆಕ್ಸ್ಟ್ ಈಗ ನಾವು ವ್ಲಾಗ್ ತೂವರೆಗೆ ಮಸ್ತ್ ಖುಷಿ ಆಪುಂಡು ಒಂಜಿ ವ್ಲಾಗ್ಲ ಮಿಸ್ ಮಲ್ಪುಜಿ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ನಮಕ್ ಕುಕ್ಕು ಇಜ್ಜಿ ಮಾರೆ ಅಂದೆ ಮೂಲ್ ಕುಕ್ಕೊಂಡು ಬಲೆ. ನೆಕ್ಸ್ಟ್ ಸವಿತಾ ತುಳು ವ್ಲಾಗ್ಸ್ ದಾರ್ ಈನ ಫ್ರೆಂಡ್ನ ಕನ್ನಡನ ಇಲ್ಲಿ ಒಲ್ಪ ಮೂಲಿ ಗದಗಡ್ದಾಗಲಿ ಗದಗತ್ತು ಗದಗಡ್ದು ಕೂಡ 2 ಗಂಟೆ 1 ಗಂಟೆ ಜರ್ನಿ ಉಂಡು. ಗಜೇಂದ್ರ ಗಡ ಪನ್ಪೆರತ ಊರು ಪೋತ್ನ ನಮ ಸಾಕು ಪಿರಿದು ಪೋತು ನಮಕ್. ಮೋಕ್ಷಿತಾ ಪೂಜಾರಿ ಹಾಯ್ ಸಿಸ್ ಪಂತೇರು ಹಲೋ ಈರ್ನ ಫ್ರೆಂಡ್ನ ಪಂಡೆತ ಓಕೆ ಈರ್ನ ನಮ್ಮ ಬುಡ್ತೇನ ಏರ್ನಲ್ಲ ಬಿಡ್ತುಜಿ ಎಕ್ಸ್ಮಲ್ ಪ್ಲೇ ಬೇಬಿಯ. ಮಂಜುನಾಥ್ ನಾಯ್ಕ್ ಹಾಯ್ ಪಂತೇರ್ ಹಲೋ. ನವೀನ್ ಪಿ ಹಾಯ್ ಪಂತೇರ್ ಹಲೋ. ಮಂಜುನಾಥ್ ನಾಯ್ಕ್ ಹಲೋ ಪಂತೇರ್ ಕೂಡ ಹಾಯ್. ದೋಂಟಿ ಉಂಡೆ ಕುಕ್ಕು ಕೊಯ್ಯರೆ ದೋಂಟಿ ಉಂಡು ಬಲೆ ದೋಂಟಿ ದಾಯಿಗೆ ಮಾರೆ ಇಂಚ ಕೈ ಮೂಲೆಂಡು ಇಂಚ ಪತ್ತನ ಇಂಚ ಕೈಕೆ ಬರ್ಪುಂಡು ಅಂದು ನೇರು ನಿಪ್ಪುನ ಅಲ್ಲ ದೋಂಟಿ ಮಾತ ಬೊರ್ಚಿ. ನೆಕ್ಸ್ಟ್ ಗುಡ್ ಮಾರ್ನಿಂಗ್ ಪಂತೇರು ವೆರಿ ಗುಡ್ ಮಾರ್ನಿಂಗ್. ತುಳುನಾಡ ಪೊಣ್ಣು ಸೆಡ್ ಹಾಯ್ ಹಲೋ. ನೆಕ್ಸ್ಟ್ ಇಶಾ ಪೂಜಾರಿ ಆತು ದೂರಡ್ ಈರೆ ಎಂಚ ಫ್ರೆಂಡ್ ಆತು ದೂರಡ್ ಎಂಚ ಫ್ರೆಂಡ್ ಎಂಕಲ ಕ್ಲಾಸ್ಮೇಟ್ ಅಲ್ಲ ಡಿಗ್ರಿ ಎಂಕಲ ಕ್ಲಾಸ್ಮೇಟ್ ಅಲ್ಲ ಇಲ್ಲಿ ನಿಜವಾದ ಅಂಚಿ ಇಪ್ಪುನ ಗದಗದಂಚಿ ಅಗಲು ಮೂಲ್ ಬತ್ತದ ಬೇಲೆ ಮಂತೊಂದಿತ್ತೇರ ಅಲ್ಲ ಪಪ್ಪ ಅಮ್ಮ ಪುರ ಬಾಡಿಗೆ ಮೂಲೆ ಜೋಡ್ ರಸ್ತೆ ಇತ್ತೇರು ಕಿನ್ನಡ್ದಿಂಚಿಲ ಮೂಲಿತ್ತೇರು ಅಕ್ಕಳು ಮುಲ್ಪನೆ. ನೆಕ್ಸ್ಟ್ ಅಪ್ಪ ಜೋಡ್ ರಸ್ತೆ ಸುಮಾರು ಟೈಮ್ ಇತ್ತೇರು ಎಂಕಲೊಟ್ಟಿಗೆ ಡಿಗ್ರಿ ಎಂಕಲ ಕ್ಲಾಸ್ಮೇಟ್ ಅಲ್ಲಿ ಅಂಚ ಕ್ಲೋಸ್ ನಮಕ್.
ನೆಕ್ಸ್ಟ್ ಕಶಿ ಕುಕ್ಕುಯೆ ಸತ್ಯ ಬೋಡಿ ನೀಯೆ ಬರ್ಪೆ ಹಾಂ ಬಲೆ ಬಲೆ ಯಾ ಮಧ್ಯಾಹ್ನ ಬೊಕ ಇಜ್ಜಿ ಬತ್ತದ ಪ್ರಯೋಜನ ಇಜ್ಜವೆ ಎಂಕ ಇನೋಗ್ರೇಷನ್ ಫಾರ್ ನೆಕ್ಸ್ಟ್ ದೋಂಟಿ ಅಂದರೆ ಏನು? ದೋಂಟಿ ಅಂದರೆ ಕೋಲು, ಮಾವಿನಕಾಯಿ ತೀಲಿಕ್ಕೆ ಕೋಲೆಲ್ಲ ಇರ್ತದೆ ಅಲ್ಲ ಅದು. ನೆಕ್ಸ್ಟ್ ಮಾವಿನಕಾಯಿ ತೆಗಿಲಿಕ್ಕೆ ಮಾತ್ರ ಅಲ್ಲ, ಬೇರೆದಕ್ಕೆ ಸರಿ ಇರ್ತದೆ. ಚೈತ್ರ ಜೋಗಿ ಇರೇನ ಲಾಗ್ ಸೂಪರ್ ಆಪುಂಡು. ಲಾಗ್ LOG ಅತ್ತು ಲಾಗ್ ಡಬ್ VLOG ಇರು ವಿ ಮಿಸ್ ಮಲ್ದರ್. ನೆಕ್ಸ್ಟ್ ಮಂಜುನಾಥ್ ನಾಯ್ಕ್ ಹ್ಯಾಪಿ ಯುಗಾದಿ ಬಂತೇರು, ವಿಶ್ ದ ಸೇಮ್. ಲಿಖಿತ ಪನ್ಪುನಾರ್ ಎಂಚೋ ಅಲ್ಲಾರು ಮದ್ಮೆ ಗಮ್ಮತ್ತೆ. ಮದ್ಮೆ ಗಮ್ಮತ್ಲಾಂಡು ಸರಿ ಜನ ತೀರ್ದು ಪೂರ ಮುಗ್ಗಿಂದು ಪೋನಾಗ ನಿಂಗೆ ಕೊಂತೆ ಶೀತತ್ತಿನ ಅಲ್ಲಿ ಪೋ ಜೋರು ಮಾರಿ ಇಂಕ ಒಂಜಿ ವ್ಲಾಗಡ್ ಪಾತೆರ ಇಜ್ಜಿ ಇಂಕ ಹೂವೇ ಬೇಜಾರು. ನೆಕ್ಸ್ಟ್ ಇನ್ನಿತ ಲಾಗಡ್ ತುಲೆ ಇನ್ನಿತ ಲಾಗಡ್ ಚೂರ್ಲ ವಯಸ್ಸು ಇಜ್ಜಿ ಇಂಕ. ಪದ್ಮಾವತಿ ಪನ್ಪನಾರ್ ಹಾಯ್ ಗೌತಮಿ ಪಂತೀರ್ ಹಲೋ. ಉಡುಪಿ ನಾಯಕ್ ಚಾನಲ್ ಹ್ಯಾಪಿ ಯುಗಾದಿ ಗೌತಮಿ, ಥ್ಯಾಂಕ್ ಯು ಸೋ ಮಚ್, ವಿಶ್ ದ ಸೇಮ್. ರಕ್ಷಿ ಪಂಡದಾದೆ ರಕ್ಷಿ ಪಂಡೆ ನಮ್ಮನ ಪುದರ್ ರಕ್ಷಿತಾ ಎನ್ ಚಾನಲ್ಗೆ ಪುದರ್ ರಕ್ಷಿಂದ್ ಅಡ್ಡ ಪುದರ್ ದೀತೀನಿ. ಈರ್ನ ಊರು ಓಲು ಎನ್ನ ಊರು ಉಡುಪಿದಲ್ಲಿ ಒಂದು ಮೂಲು ಬೈಲೂರು. ಎಂಕ್ ದಾನೆ ಉಡುಪಿ ಬರ್ಕೊಂಡು ಗೊತ್ತಾಗ್ತಿ ಮಾರೆ, ಬೈಲೂರು ಎನ್ನ ಊರು. ನೆಕ್ಸ್ಟ್ ದೋಂಟಿ ಬಗ್ಗೆ ಇನ್ಫಾರ್ಮೇಷನ್ ಕೊಟ್ಟಿದ್ದಕ್ಕೆ ಥ್ಯಾಂಕ್ ಯು. ದೋಂಟಿ ಬಗ್ಗೆ ಇನ್ಫಾರ್ಮೇಷನ್ ಕೊಟ್ಟಿದ್ದಕ್ಕೆ ವೆಲ್ಕಮ್. ಅದಕ್ಕೇನು ಬೇರೆ ನಿಂಗೆ ಗೊತ್ತಿದ್ದಾನೆ ಮಾರೆ. ಉಡುಪಿ ನಾಯಕ್ ಚಾನಲ್ ದಾದ ಸ್ಪೆಷಲ್ ಎಂಕ್ಲಿಗೆ ಪಾಯಸ ಒಂದು ಮತ್ತು ಮಲ್ದ ಇನಿ ಬೊಕ್ಕಳ ಪೋತೇರು ಮಾಮಿ ಕನ್ನರಿಗೆ ನಮಕ್ ಇನಿ ಪರ್ಬತ್ತಿಗೆ ಅಕ್ಲಿಗೆ ಮೂಲೆಂಕಲ್ಲ ಹಸ್ಬೆಂಡಿನ ಅಕ್ಲಿಗೆ ಇನಿ ಪರ್ಬತ್ತಿಗೆ ಎಲ್ಲೆಂಜಿ ಉಂಡುಗೆ. ಬಟ್ ನಮ್ಮನ ಅಮ್ಮನ ಸೈಡ್ ಅಕ್ಲಿಗೆ ಕೊಂಕಣಿಯರ್ನ ಅಕ್ಲಿಗೆ ಪೂರ ಇನಿ ನಿಜವಾದ ಅಂಚದ ಎಂಕ ಸಮಾಧಾನ ಇಜ್ಜಿ ದಾದಾನ ಐಕ್ ಕಾಂಡೆಲಕ್ಕ ದೇವರ ಮತ್ತು ದೀಪ ಇದು. ನೆಕ್ಸ್ಟ್ ಪಾಯಸ ಪೂರ ಮಂತ್ ನಿಗಳೊಟ್ಟಿಗೆ ಇತ್ತ ಫ್ರೆಶ್ ಅದು ಕೂತೋಂದೆ. ನೆಕ್ಸ್ಟ್ ಉಡುಪಿನ ಕೆಂದಿರು ಉಡುಪಿ ಈಚೆ ಕಾರ್ಕಳ ಬೈಲೂರು. ನೆಕ್ಸ್ಟ್ 10th ಎಕ್ಸಾಮ್ ಬಿಟ್ಕೊಂಡು ನಿಮ್ಮ ಲೈವ್ ಬಂದಿದ್ದೇನೆ. ಅಯ್ಯೋ ಓದಿ ಅದೆಲ್ಲ ಲೈಫ್ ಟೈಮಲ್ಲಿ ಒಂದೇ ಸರಿ ಬರೋದು. 10th ಎಕ್ಸಾಮ್, ಸೆಕೆಂಡ್ PUC ಎಕ್ಸಾಮ್ ಅದೆಲ್ಲ ಒಳ್ಳೆ ಮಾಡಿ ಬರೀಬೇಕು. ನೆಕ್ಸ್ಟ್ ಮಂಜುನಾಥ್ ನಾಯ್ಕ್ ಸೌಖ್ಯವಾ? ಎಸ್ ಸೌಖ್ಯ. ನೆಕ್ಸ್ಟ್ ವರ್ಷಿನಿ ಪನ್ಪುನಾರ್ ಹಾಯ್ ಪಂತೇರ್ ಹಲೋ ಅಂದ ನಮಕಿನಿ ಯುಗಾದಿ ಅಂದ್ ಗೊತ್ತಾಂಡಿರಿಗಿನಿ ಯುಗಾದಿ. ನೆಕ್ಸ್ಟ್ ಐ ಆಮ್ ಮ್ಯಾರಿಡ್ ಯು ಕಮ್ ಟು ಮೈ ವರ್ಲ್ಡ್ ಯೋ ದೇವ. ಮಂಜುನಾಥ್ ನಾಯ್ಕ್ ಓಕೆ ಪಂತೇರ್ ಓಕೆ. ಅಕ್ಷಯ ಹಾಯ್ ಪಂತೇರ್ ಹಾಯ್ ಅಕ್ಕ ಪಂತೇರ್ ಹಲೋ. ಸವಿತಾ ತುಳು ಲಾಕ್ಸ್ದಾರ್ ಈನ ಕೆಮ್ಮಿತ್ತ ಪೊಸತ್ತ ಕೆಮಿತ್ತಾತ್ ಒಂದೇ ಅಂಕ ಯುಗಾದಿಗೆ ಮಾಮಿಗೆ ಎತ್ತುಕೊರ್ನ ತಲೆ ಒಳ್ಳಿದ ತೋಜುಲಾ ಇಂಕೊಂಚೂರು ಕಿಂದೆ ಬೋಡಿತ್ತು ನನಗೆ. ಬಟ್ ಕಿನ್ನೆ ಹೆಚ್ಚಿಗೆ ಒಂದು ಕೋಡೆ ಕಂಡಿಲ್ಲ. ವಾಟ್ ಆರ್ ಯು ಡೂಯಿಂಗ್ ನೌ? ಐ ಆಮ್ ಸಿಟ್ಟಿಂಗ್. ನೆಕ್ಸ್ಟ್ ಲೈಕ್ ಡನ್ ಬಂತೇನು ಮಾತಿರ್ಲ ಲೈಕ್ ಕೊರ್ಲೆ ತುಕ ಎಂಕ್ ಜಾಸ್ತಿ ಇಪ್ಪುನಗಳು ಪೂರ ಇತ್ತು ಲೈಕ್ ಕೊರೋಡು ಇಂಕ್ ಲೈಕೇ ಕೊರ್ಪುಜಾರು. ಕಮೆಂಟ್ ಅಂತೂ ಆಯ್ತು ದುಂಬೆ ಮಲ್ಪುಜಾರು ಏರ್ಲ ಲಾಕ್ಸ್ ತೂಪರ್ ಪನ್ಪರ್ ಈತ ಜನ ಲಾಕ್ಸ್ ತೂಪರ್ ಪನ್ಪರ್ ಒರಿಲ್ಲ ಕಮೆಂಟ್ ಮಲ್ಪುಜಾರು. ನಾನು ಲಾಗ್ಗೆ ಕಮೆಂಟ್ ಮಲ್ಪರ ಆಗ್ಲಿಗೆ ಮಾತ್ರ ನಾನು ರಿಪ್ಲೈ ಕೊರ್ಪುನ ಲೈವ್ ಜನ ಕೊರ್ಪುಜಾನೆ ನಾನು ಪೂರ ನೆನಪದಿ ಒಮ್ಮೆ. ನೆಕ್ಸ್ಟ್ ಯಾನವಾರ ಪಂಡೆ ಇತ್ತೆ ಇರಡ ಲಾಂಗ್ ಡಿಸ್ಟೆನ್ಸ್ಶಿಪ್ ಉಲ್ಲ 6 months 7 months ಗೋರ ಮೀಟ್ ಆಪೋ ನೆನಪುಂಡೆ ನೆನಪುಂಡಿ ಪನ್ಲೆ. ಮಂಜುನಾಥ್ ನಾಯ್ಕ್ ಸಬ್ಸ್ಕ್ರೈಬ್ ಡನ್, ಥ್ಯಾಂಕ್ ಯು ಸೋ ಮಚ್. ನೀವು ಸಬ್ಸ್ಕ್ರೈಬ್ ಆಗಿರಲಿಲ್ವಾ? ನೆಕ್ಸ್ಟ್ ಉಡುಪಿ ನಾಯಕ್ ಚಾನಲ್ ಲೈಕ್ ಉಂಡು ಅಲ್ಪಗೆ ತೊನ್ನಿ
ಗೊತ್ತು ಜಿಂಕ್ ಕೋಡೆ ಕಂದಿನಗಲ್ ಯಾನ್ ಲೈಕ್ ಮಲ್ತೆ ಅಕ್ಕ. ಓಕೆ. ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಈರ್ನ ಮಾಮಿ ಪಾಪತೆ ಅಂದು ಪಾಪ. ಅಜಯ್ ಶೆಟ್ಟಿ ನಿರ್ಮಲಾ ಕಂಗ್ರ್ಯಾಚುಲೇಷನ್ಸ್. ಹಾಂ ಪನ್ಪೆ ಈರ್ನ ವಿಶಸ್ನ ಲೆಕ್ಕನ್ಪೆ ಅಲ್ನಲ್ಲ ಚಾನಲ್ ಉಂಡು ಪೋದ ಅಲ್ಲಿಗೆ ವಿಶ್ ಮಲ್ಪಲಿ ಕಂಗ್ರ್ಯಾಚುಲೇಷನ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಏನಲ್ಲ ಪನ್ಲಿ ಪೋದು. ನೆಕ್ಸ್ಟ್ ಜ್ಯೋತಿ ಪೂಜಾರಿ ಲೈಕ್ ಫಸ್ಟ್ಗೆ ಕೊಟ್ಟ ಆಯಿತು, ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ ಕೋಡೆ ಮೀಟ್ ಆಯ ಅಕ್ಕ, ನಿಖುಲ್ ಮೀಟ್ ಆಯಾರಾ? ಓ ಖುಷಿಯಾ, ಹ್ಯಾಪಿಯಾ? ನೆಕ್ಸ್ಟ್ ಮಂಜುನಾಥ್ ನಾಯ್ಕ್ ನಾಸ್ತಾ ಅಂಡ ನಾಸ್ತಾ ಅಂಡ್ ಈರು ದಾಲ ಬೇಲೆಜ್ಜ ಈರೆ ದಾಲ ಬೇಲೆಜ್ಜ ಎನ್ನ ಬೇಲಾಂಡ್ ಇರು ವಾಲೆ ಕಡ್ಕಿನ್ನ ಇಕ್ ದಾಲ ಬೇಲೆ ಇಪ್ಪಂದು ಮುಳ್ಕೊದ್ದು ಅಂದ ಅಂಚಕೇಂದಿನ ಅಥವಾ ಇರಿಗೆ ದಾಲ ಬೇಲೆಜ್ಜ ನಾರ್ಮಲ್ ಕಿನ್ನ. ಮೋಕ್ಷಿತಾ ಪೂಜಾರಿ ಈರ್ಚೂರು ತೋರ ಆತಾರು ಸಿಸ್ ಅಂದ, ಥ್ಯಾಂಕ್ ಯು. ಅವೇ ಬೋಡಿತ್ತು. ನೆಕ್ಸ್ಟ್ ಅಕ್ಷಯ್ ಫುಲ್ ಹ್ಯಾಪಿ. ಓ ಫುಲ್ ಹ್ಯಾಪಿಯಾ? ಓಕೆ ಹ್ಯಾಪಿ ಅದೇ ಪ್ಲೇ. ನೆಕ್ಸ್ಟ್ ಮಂಜುನಾಥ್ ನಾಯ್ಕ್ ದಾದ ಸ್ಪೆಷಲ್ ಎಂಗ್ಲಿ ಪಾಯಸ ಪೂರ ಮಲ್ದ ನನ್ನ ಬಸಳೆ ಕೈಪು ಪಾಯಸ. ನೆಕ್ಸ್ಟ್ ನಾನು ಈನ ಮಾಮಿ ಕನ್ರ ಪೋತೀರು ಬೈಲೋರು ಈನ ಕನ್ಪೇರು ಗೊತ್ತಿಜು ಏತ್ ಲೈವ್ ಬನ್ನೋದು ದಿತ್ತೇರು ಜನ ಬಂಡ 100-120 ಜನಗಳು ನೆತ್ತೀರಿ. ಇತ್ತು ಐವ ಬರ್ಪುನೇ ಕಮ್ಮಿ ಆಯ್ತು ಜನ. ದಾನಿ ನಾನು ಎಡ್ಡೆ ಲಾಗ್ ಮಲ್ತೊಂದು ಇಜ್ಜೆನ ನಿಗ್ಲೆಗೋಸ್ಕರ ಡೈಲಿ ಎಡಿಟಿಂಗ್ ಮಾಡ್ತದೆ, ಡೈಲಿ ವೀಡಿಯೋಸ್ ಮಾಡ್ತದೆ. ಈತ ಬಂಗ ಬರೋದಿಲ್ಲ ಮಾರ. ಯುಗಾದಿ ಗಮ್ಮತ್ ಅಕ್ಕ ಇರಿಗ ಎಂಕ್ಲೆಗೆ ಇನಿ ಇಜ್ಜಿಗೆ ತಮ್ಮೋಲು ಹಸ್ಬೆಂಡ್ ಇಲ್ಲಾಡಿ ಇನಿ ಇಜ್ಜಿಗೆ ಯುಗಾದಿ ಅಕ್ಕಲ್ನ ಇಪ್ಪನ ಎಲ್ಲ ಇಂಜಿಗೆ ಅಮ್ಮನ ಸೈಡ್ ಇನಿ ಎಂಕಲ್ನ ಊರು ಇತ್ತೆಲ್ಲ ಯೂಟ್ಯೂಬ್ ಬೇಲೆ ಮಂತೊಂದು ಉಲ್ಲಾರಂದು ಗೊತ್ತಿಜ್ಜೀರಿ ಅರೆಗ್ ಈ ರೀತಿಯೆಲ್ಲ ಯೂಟ್ಯೂಬ್ ಬೇಲೆ ಮಂತೊಂದುಲ್ಲಾರ ಬಂದರೆ ಗೊತ್ತಿಜ್ಜಿ ಅರೆಗ್. ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಈರು ಕೈಪು ಪನ್ ಕಜಿಪು ಪನ್ಪಿನತ್ತ ಕೈಪು ಪನ್ಪಿನ ಇದಾಯ್ಕ್ ಎಂಕ್ ನಿಗುಲನ್ನ ತುಳು ತೂದು ಪರ ತೆಲ್ಪರ ಬಲ್ಲಿದ ಯಾಪಂಡ ಎಂಕ್ ತುಳುವೆ ಗೊತ್ತಿಜ್ಜದ ಎಮ್ಮೂಲ್ ಬತ್ತದ ಕಲ್ಲಿನ ತುಳು ಮಾತ. ನಾನು ಈತ ಫ್ಲೂಯೆಂಟ್ ಅದು ಪಾತಿರ್ವೆ ಬಂದು ನಿಗುಲು ಎಂಕ್ ಅಪ್ರಿಷಿಯೇಟ್ ಮಲ್ಪುಡು ಗೊತ್ತಂಡ. ಅವೇನು ಬುಡ್ದು ಎನ್ನ ತುಳು ನಿಗು ಮಿಸ್ಟೇಕ್ ನಾಟ್ರ ಬಲ್ಲಿ ನಿಜಲ್ಲ ಎಂಕ್ ಕೊಂಕಣಿ ಐಟಂಡ ಫ್ಲೂಯೆಂಟೆಡ್ ಪಕ್ಕ ಹತ್ತಿರುವೆ. ಮತ್ತು ಕನ್ನಡ ದುಮ್ಮು ಮಸ್ತ್ ಪಾತಿರೊಂದಿತ್ತವ, ತುಳುಡ್ದು ಜಾಸ್ತಿ ಕನ್ನಡ ಪಾತಿರೊಂದಿತ್ತು. ಇತ್ತೆ ತುಳು ಪಾತೇದು ಮರೆ ಕನ್ನಡನೇ ಕೆಲವು ಹೊರನೆ ಪಾತಿರ್ಪ ನಂಗೆ ಕನ್ನಡ ಬರ್ಪುಜಿ. ಇದು ನೆಕ್ಸ್ಟ್ ತಿಂಗಳು ಎಂಕ್ ಮಸ್ತ್ ಬಂಗ ಕನ್ನಡ ಬರಂದೆ. ಹಾಯ್ ಮಂಡ್ಯದು ಎದಾಗ ಬರ್ತೀನಿ, ಮಂಡ್ಯರ್ದು ಎದಾಗ ಬರ್ತೀನಿ ನಿಕ್ಲಿ ಫ್ರೆಂಚ್ ಗೊತ್ತಾನ ಮಾರೆ ಮಂಡ್ಯ ಪೋತಂದು. ಏನು ಲಾಗ್ ಮಂಡ್ಯನ ಮಂಡ್ಯ ಪೋತಂದು. ಸೊ ಮಂಡ್ಯರ್ದು ಕೋಡೆ ಅತ್ತು ಮೊರಣಿ ಬರ್ತೀನಿ ನಮ್ಮ ದೀಪಕ್ HR ಹಾಯ್ ಪಂತೇರ್ ಹಲೋ. ಇನ್ನ ಹಸ್ಬೆಂಡು ಕ್ಯಾಸ್ಟ್ ಎನ್ನ ಹಸ್ಬೆಂಡ್ ಶೆಟ್ಟಿಯೇ. ನೆಕ್ಸ್ಟ್ ಬೊಕ್ಕ ಇನ್ನ ಲ್ಯಾಂಗ್ವೇಜ್ ಕೊಂಕಣಿ ಅಮ್ಮನಿಲ್ಲಡ್. ಯುಗಾದಿ ಹಬ್ಬದ ಶುಭಾಶಯಗಳು, ಥ್ಯಾಂಕ್ ಯು ಸೋ ಮಚ್. ವಿಶ್ ದ ಸೇಮ್. ಹಾಯ್ ಎಂಕೀರ್ ಬಣ್ಣ ಮಸ್ತ್ ಇಷ್ಟ ಅಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ನಿಗುಲ್ ಬಣ್ಣಲ್ಲ ಎಂಕ್ ಮಸ್ತ್ ಇಷ್ಟ. ಕೊಂಕಣಿ ಅತ್ತೀರ್ ಅಂದಂದು ನಾನು ಕೊಂಕಣಿ. ನೆಕ್ಸ್ಟ್ ಏರ್ನಂಡಲ ಕಾರ್ಲ ಜಾರ್ಲ ಕೊಕ್ಕುಂದೂರು ಇಂಚೇರ್ನಂಡ ಇಲ್ಲುಂಡ ಕಮೆಂಟ್ ಮಲ್ಪಲೆ. ಅಶೋಕ್ ಆಚಾರ್ಯ ಬೈದೇರಾ ಯುಗಾದಿ ಹಬ್ಬದ ಶುಭಾಶಯಗಳು ಬಂತೀರು, ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ದಾನಿ ಮರೆ ಸುದ್ದಿ ಇಜ್ಜಿ ಈರು ಯೂಸರ್ ನೇಮ್ ಚೇಂಜ್ ಮಾಡ್ತದು ಎಂಕ್ ಈರಿಂದೇ ಗೊತ್ತಾಪಜ್ಜಿ ಮಾರೆ. ಇರು ಪ್ರೊಫೈಲ ಚೇಂಜ್ ಮಂದಾರು ಯಾರು ಮೇರಡಕ್ಕೇರ್ನ ಮೀರ್ ದಾಯಿಗಿತ್ತೆ ಅಶೋಕಾಚಾರ್ಯ ಬರೋಂದಿಜ್ಜಾರು ಪೂರ ವೀಡಿಯೋ ತೂವೊಂದಿಜ್ಜಾರತ ಸುದ್ದಿ ದಾನಿಜ್ಜಾರು ನಂದು ಬೊಕ್ಕ ಮೇರ್ ಕೋಡೆ ತೋಚ್ಪೊಂದುಲ್ಲೆ ಮುಂದಾರು ಪೂರ ಇಕ್ಲಲ್ಲಿ ರಿಪ್ಲೈ ಮಲ್ದೇರಿ ನಿಕ್ಕೆ ಕಣ್ಣು ತೋಜ್ಜಿ ಕಂದು ಈರು ಪ್ರೊಫೈಲ್ ಚೇಂಜ್ ಮಂದಾರು ಬೊಕ್ಕ ಎಂಕ್ ಈರಂದೇ ಗೊತ್ತಾಪಜು ಪ್ರೊಫೈಲ್ ಪೂರ ಚೇಂಜ್ ಮಂತದು. ದಾನಿನಿ ಮೇಕಪ್ ಇಜ್ಜಿ ಆ್ಯಂಡ್ ಡೈಲಿಲ ಮೇಕಪ್ ಮಲ್ಪುಜಿ ಗೊತ್ತಂಡಿ. ನೆಕ್ಸ್ಟ್
ಕೆಬಿತೈಕೆ ತಾಂಡ್ ಅವು ಬೊಳ್ಳಿದ ಅವಕ್ಕೆ ಎಂತ ಇವನ ಆಜಿನೋ ದಾಂಡ ನೆಕ್ಸ್ಟ್ ಇನ್ನ ಪೂರ ವ್ಲಾಗ್ಲ ಇಂಕಿಷ್ಟ. ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಇಲ್ಲು ಬೈಲೂರು ಕೌಡೂರು ಅಂದೆ. ಹಾಯ್ ಪಂತೀರ್, ಹಲೋ. ಇನಿ ಕೊಕ್ಕೊಂದೊರುಡು ನಾಟಕೊಂಡು ಕೊಕ್ಕೊಂದೊರುಡು ಇನ್ನ ಪಂಜುರ್ಲಿದ ನಾಟಕ ಕಮೆಂಟ್ ಮಂತೊಂದುಲ್ಲೆ. ಓಕೆ ಓಕೆ ತೀಯನ್ ಕಮೆಂಟ್ ಮಂತೊಂದಿಪ್ಪುನು. ನೆಕ್ಸ್ಟ್ ಕುಕ್ಕುಂದುರುಡಿ ನೀನು ಆಟಕೊಂಡು ಬಲೆ ಯಾನ್ ತಿಕ್ಕು ಬೆ ಯಾನ್ ನಿಕ್ಲಿಕ್ಕೆ ತಿಕ್ಕಾಯೆ ನಾನು ಡೌಟು ಸ್ಟೇಜ್ ಡಿಪ್ಪೆನ ದಾದನ ಗೊತ್ತಿಜ್ಜಿ. ಇನ್ನ ಅಮ್ಮನ ಇಲ್ಲು ಓಲು ಎನ್ನಮ್ಮನ ಇಲ್ಲು ಎಂಕಲ್ಲ ಅಮ್ಮನ ಇಲ್ಲು ಶಿರ್ಲಾಲ್. ಬಟ್ ಅಮ್ಮ ಇಪ್ಪುನ ಅಕ್ಕನಿಲ್ಲಾಡು ಕಾರ್ಲಾಡು. ನವೀನ್ ಕುಮಾರ್ ಆಂಡ ಚಾಕೆಂದಿರ್ ಆಂಡ್ ಇರ್ನಂಡೆ ಇನ್ನ ಫ್ರೆಂಡ್ನ ಮದಿಮೆ ಗಮ್ಮತ. ಹಾ ಗಮ್ಮತ್ ನಮ್ಮ ನಡ್ಜಂತ ಟ್ರಿಪ್ಪುಲ ಗಮ್ಮತ್ತಂಡು ಕಪಸ್ ಟ್ರಿಪ್ ಪೋದಿತ್ತ ಅವಲ ಗಮ್ಮತ್ತಂಡು ಅವು ಗಮ್ಮತ್ತಮ್ಮು ನಿಕ್ಲಿಗ ನೆಕ್ಸ್ಟ್ ಲಾಗ್ ಅತ್ತು ಅಡ್ದ ನೆಕ್ಸ್ಟ್ ಲಾಗ್ ಲೈಕ್ ಇಪ್ಪುಂಡು ಮೈಸೂರ್ದ ಲಾಗ್ ಮೈಸೂರು ಪ್ಲೇಸಸ್ದ ವ್ಲಾಗ್ ಮಲ್ದ ಅವೆನ್ ತೂಲಿ ಮಸ್ತು. ಕೆಲವು ಜನ ಮೈಸೂರು ಪ್ಲೇಸಸ್ ಮತ್ತು ತೂದಿಪ್ಪು ಜಾರತ ಪೂರ ಪ್ಲೇಸ್ಗಳ ಪೋತುಜ ನಮಕ್ ಒಂಜಿ ದಿನಟ್ಟು ಕವರ್ ಮಲ್ಪರೆ ಆಪುಜಿ ಬಾಂಡ ಅರೆಗ್ ಬೇಲೆ ಇತ್ತನತ ನಮ್ಮ ಸಡನ್ನ ಪೋಯಿನ ಪೋಪುಜಂದ ಎತ್ತಿನ ಸಡನ್ ಪ್ಲ್ಯಾನ್ ಮಂತದ್ದು ಪೋಯಿನ ನಮ್ಮ ಅಂಚದು ಒಂಜೇ ದಿನ ಪೋತ್ನ ನಮ್ಮ ತಿರ್ಗಾರ ಅವಳ ನಮಕ್ ಕಾಂಡೆ ಪೋದೆಂಕ್ಲೆ ಮಧ್ಯಾಹ್ನದುಲೈ ಬರೋಡಿತ್ತಂಡ ಅಂಚದು ನಮಕ್ ಉದಾಸೀನ ತಿರ್ಗಾರ ಮಾತ ಪೋತಿನ ಎಂಚು ಉಂಟತ ವೇಸ್ಟ್ ಮಲ್ಪರ ಬಲ್ಲೇನು ಪೋಯಿನ ಬಾಲೆಗೆ ಹುಷಾರಿತ್ತಿಜ್ಜಿ ಅಂದೆ ಇತ್ತು ಹುಷಾರಾಯನ ಪುಣ್ಣಾಣ ಹೆಂಗೆ ಗೊತ್ತಿಜ್ಜಿರ್ನ ಹುಷಾರಾಯರ ಇತ್ತ ಬಾಲೆ. ಅಕ್ಕ ಯು ಆರ್ ಸೋ ಬ್ಯೂಟಿಫುಲ್ ಥ್ಯಾಂಕ್ ಯು. ಇರ್ನ ಅಕ್ಕ ಇರೆಗ್ ಮೆಸೇಜ್ ಮಲ್ಪುಜೇರ ಇಜ್ಜಿ ದಾಯಗ್ ಬಾಯ್ ಬಾಯ್ ಪಂತೇರ್ ಬಾಯ್. ಶಾರ್ಟ್ಸ್ ಮಾತ್ರ ಮಲ್ತಂಡ ಪೇಮೆಂಟ್ ಬರ್ಪುಂಡ ಅಕ್ಕ ಈರೆ ಮೊರಣಿಕೆ ಅನ್ನ ಇಂಕ ಪೇಮೆಂಟ್ ಅವು ಡಾಲರ್ಗೆ ಅಕುಲು ಒಂದು ಮಲ್ಪೇರು ಏನು ಗೊತ್ತಂಡೆ ಡಾಲರ್ಗ್ ಜಾಸ್ತಿ ಆಪು ಆಯ್ತಾ. ಶಾರ್ಟ್ಸ್ ಬರೋ ಪಾಡ್ನ ಇಟ್ಟು ನಮ್ಮ ಡಾಲರ್ ಹೆಚ್ಚ ಒಪ್ಪೊಪ್ಪುಡು ಅವಳ ಇನ್ಕ್ಲೂಡ್ ಆಪು ಶಾರ್ಟ್ಸ್. ಕೆಲವು ಜನ ಏನು ಅಲ್ಪೇರು ಲಾಗ್ಸ್ ಮತ್ತು ಮಲ್ಪುಜೇರು ಖಾಲಿ ಶಾರ್ಟ್ಸ್ ಮಾತ್ರ ಪಾಡೊಂದಿಪ್ಪೇರ್ದುಲೆ ಅಕ್ಕಲೆಗೆ ಈತಿತ್ ಲಿಮಿಟ್ ಅಂದಿಪ್ಪುಂಡು ಶಾರ್ಟ್ಸ್ಗಳ ಕಮ್ಮಿ ಡಾಪುಜಿ. ಶಾರ್ಟ್ಸ್ಗಳ ಸುಮಾರು ಮಿಲಿಯನ್ ಗಟ್ಟೆ ವ್ಯೂಸ್ ಬೋಡು ಲಕ್ಷಗಟ್ಟಲೆ ವ್ಯೂಸ್ ಬೋಡು ಐದು ಬೊಕ್ಕ ಇಟ್ಟು ಕಾಸು ಬರ್ಪುಂಡು ಪೇಮೆಂಟ್. ಇಂಕ ಲಾಂಗ್ ವೀಡಿಯೋಡು ಐದು ಲಾಂಗ್ ವೀಡಿಯೋನೇ ಬೆಟರ್ ಒಂದೊಂದು ಆಂಡಲ ಆಪುಂಡು ದಿನಕ್ಕೂ ಸುಲಭ ಇಜ್ಜಿ. ಯೂಟ್ಯೂಬ್ ಮಲ್ಪುನು ವೀಡಿಯೋ ಮಲ್ಪುನು ಪಂಡ ಮಲ್ತು ದೆತ್ತು ಪಾಡ್ಲೆಕತ್ತು ಆಯ್ತಾ. ರೂಲ್ಸ್ ರೆಗ್ಯುಲೇಷನ್ಸ್ ಪುರುಂಡತ ಫಾಲೋ ಮಲ್ಪರ ಬಾರಿ ಹೊಂಗೊಂಡು ತೂಯಿನಕ್ಲೆಗೀನ ಎಡಿಟ್ ಮಲ್ತು ಪಾಡಿಯೋಲ್ಲ ನಾ ದುಡ್ಡುಗೆ ಪೋಲಂದು ಈಸಿ ಇಜ್ಜೋ ಪನ್ಲೆಕ್ಕ. ನೆಕ್ಸ್ಟ್ ಒಲ್ಲೆರಿಯೇ ಗದಗ ಪೋದು ಬಾರಿ ಎಂಜಾಯ್ ಮಲ್ತಾರೆ. ಎಂಜಾಯ್ ಆಂಡು ಹುಷಾರಿ ಪಂದೆಂಗ್ ಬತ್ಲಾಂಡು ಇತ್ತೆ ಹುಷಾರಾಯೆ ಮಲ್ಲೆಜ್ಜಿ. ಎನ್ನ ರಡ್ಡು ಮಂತ್ ಆಯ್ನಿ 1550 ಸಬ್ಸ್ಕ್ರೈಬರ್ ಆತಂಡು. ಓ ಅಂದ ಗುಡ್ ಆಪಂಡ ಈರ್ನ ಚಾನಲ್ ಬೇಗ ಉಂದಾಪು ನಿಗು ಈರ್ ಬುಡೋರ್ಚಿ ಚಾನಲ್ ಮಲ್ತೊಂಪೋಲಿ. ಬೆಸ್ಟ್ ಆಫ್ ಲಾಕ್ ಫಾರ್ ಯುವರ್ ಚಾನಲ್. ನೆಕ್ಸ್ಟ್ ಸಂಜನಾ ಪಂತ್ನಾರ್ ಅಕ್ಕ ಈರ್ ದಾದ ಕಲ್ದಿನ ಯಾನು BA ಜರ್ನಲಿಸಮ್ ಕಲ್ದಿನ. ನೆಕ್ಸ್ಟ್ ಜೋಳದ ರೊಟ್ಟಿ ಪಸ ಬೈದರೆ ಇಜ್ಜಿಯೇ ಎಂಕ್ಲೆಗ್ ಜೋಳದ ರೊಟ್ಟಿನ ಒಂಜಿ ಪೀಸ್ ಇಜ್ಜಿ ಎಂಕ್ಲೆಗ್ ಯಾನ್ ಎನ್ನ ಫ್ರೆಂಡ್ ಮೂಲು ಇಲ್ಲಡ ಅಲ್ನ ಇಲ್ಲಡ್ ಮಂತ್ ಕೊದಿತ್ತೋಳು ಅಪ್ಪಗ ತಿಂದಿತ್ತು ಎಂಕ್ ಅಲ್ಪಲ್ಲ ಟೇಸ್ಟ್ ಬಲ್ತೆ ತಿನ್ನುರೆ ಇಜ್ಜಿ. ಓಕೆ ಡಿಯರ್ ಥ್ಯಾಂಕ್ ಯು ಪಂತೇರ್ ವೆಲ್ಕಮ್. ಇರೆಗ್ ಯೂಟ್ಯೂಬ್ ಕಾಸ್ ಬತ್ತಿಜ ಪನೋಡ ಪರ್ಚ ಅವು ಲಾಗ್ ಮಲ್ಪೆ ಲಾಗ್ಡ್ ಗೊತ್ತಾಗ. ಓಕೆ ನೆಕ್ಸ್ಟ್ ಹೆಬ್ರಿಗ್ ಬೋದಾರೆ ಇರು ಯಾನ್ ಹೆಬ್ರಿಗ್ ದುಂಬು ಮಸ್ತ್ ಬರೋಂದಿತ್ತ ಎಂಕಲ್ ನಾ ಅಮ್ಮನಿಲ್ಲ ಶಿರ್ಲಾಲತ ಹೆಬ್ರಿ ಮುನಿಯಲ್ಗ ಅಮ್ಮನೊಟ್ಟಿಗೆ ಬ್ಯಾಂಕ್ಗೆ ಮಸ್ತ್ ಬರೋಂದಿತ್ತೆ. ಬೊಕ್ಕಿತ್ತ ಅಮ್ಮನ ಮುನಿಯಲ್ಡ್ ಕ್ಯಾನ್ಸಲ್ ಅಂಡು ಪಂಡ ಇತ್ತೆ ಬೊಡ್ಚಿ ಕಾಸು ಮತ್ತು ದೆಪ್ಪುಜೇರು ಇಜ್ಜಿ ನಮ್ಮನೊಟ್ಟಿಗೆ ಏಪಲ ಬರೋನಿತ್ತೆ ಮುನಿಯಲ್ಗೆ ಇತ್ತೆ ಕಮ್ಮಿ.
ನೆಕ್ಸ್ಟ್ ಕಾಮೆಂಟ್ ಮಲ್ಪ್ಲೆ ಗಾಯ್ಸ್. ಎಂಟು ಮಲ್ಪುನ ಈರೇನಿ ತಿಂಡಿ ತಿಂತಾರ? ಏನು ತಿಂಡಿ ತಿಂತಾರೆ ನೀ? ತಿಂಡಿ ಇಂಕೇನ ದೋಸೆ. ನೆಕ್ಸ್ಟ್ ಈ ರೀತಿ ವರ್ಕ್ಗೂ ಪೋಪರಾ ಪೋಪೆ ಕರೆಕ್ಟ್ ನೆಕ್ಸ್ಟ್ ಮಂತ್ ಇರ್ಬೇಕು ಪೋಪೆ. ಹೆಲೋ ಅಕ್ಕ ಪಂತರ್ ಚೈತ್ರ ಹಾಯ್. ಚಾನಲ್ ಪುದರ್ ಏನೇ ನಿರ್ಮಲಾ ದೇಸಾಯಿ ಲಾಕ್ಸ್ ಅಂಚನೆ ಸಮಥಿಂಗ್ ಇನ್ ವರ್ಕ್ ಅಂದು ಯೂಟ್ಯೂಬ್ದ ಏಪ ಪನ್ಪರ್ ಯೂಟ್ಯೂಬ್ದ ಏಪ ಪನ್ಪರ್ ಈರತೆಂಗೆ ಯೂಟ್ಯೂಬ್ದ ಪೇಮೆಂಟ್ ಏತಕ ಎನ್ನ ಕಾಸು ಬತ್ತನಕೇನು ಮಲ್ಪೆ ಟೈಮ್ ಬರ್ನಂಗೆ ಮಲ್ಪೆ ಇತ್ತ ಪಂಡ್ರ ಟೈಮ್ ಬರ್ನ ಬಂದ ನಿಕ್ಲಿಗೆ ಏನು ಅನ್ಸು ಕಾಸು ಬತ್ತಿ ಪುಣ ಅನ್ಸುವ ಯೂಟ್ಯೂಬ್ ಬಿಡು ಇಜಿ ನನ್ಲ ಕಾಸು ಬೊಯ್ಜಿನ್ ಅನ್ಸುವ ಕಮೆಂಟ್ ಮಲ್ಪಲೆ ತೂಕ ಎರೆ ಮಾತ ಬೈದು ನನ್ನ ಅನ್ಸೊಂದು ಉಂಟು ಎರೆಗೆ ಮಾತ ನಲ್ಲ ಬೈಜಿನ್ ಅನ್ಸೊಂದುಂಟು. ಕಾಮೆಂಟ್ ಮಲ್ಪಲೆ ತೂಕ ಏರ್ನ ಗೆಸ್ ಕರೆಕ್ಟ್ ತೂಕ ಈತ್ ಜನೊಲ್ಲ ಲೈವ್ಡು ಒರಿಲ ಲಿಪ್ಲೆ ಕೊರ್ಪುಜಾರು ಬೈದಿಜಿ ಪಂದು ಎನ್ನುಂಡು ತೂಕ. ಹಾಂ